Acting is good. Or acting is Okay, okay. Welcome back to the channel, the Retros Malayang Channel Purakula. So, ini dada banda nama day 4 du. So, episode 1 madulla. Ini nama cultural program du konju food ipundu. Ide mata clear. Idu nama gobi antu ler batru. Hi guys, gobi ready avundu. Hi guys. Enkaji kanna mosane martuna guys. Epala chocolate tettukondu onje tettukondu guys. Palle churu YouTube udena natsati mariyadi deide 1 ರೂಪಾಯಿದ chocolate kantu ಕೊಡ್ತಿದ್ದೆ. mariyadi bodu ಅಜಿತನ್ನದು. ನಾನು ಎಂಟನ್ ಸಬ್ಸ್ಕ್ರೈಬರ್ಸ್ ಗೊತ್ತು. ಅದು ಬನ್ನಿ. ನಿನ್ನ ಸಬರಕಾಯಿ ಪ್ರೈಸ್. ಬಾಡ್ಲ ಬಟ್ರೇನು ಬಾಡ್ಲ. ಎಟ್ಟು ಅಡಿಗೆ ಮಲ್ಪೇರು ಕಾರ್ಯಕ್ರಮದ ಆಲೈತದ. ಪ್ರಮೋಷನ್. ನಂಬರ್ ಏನು? ಪ್ರಮೋಷನ್. ಡಿಸ್ಕ್ರಿಪ್ಷನ್ ನಂಬರ್ ಬಾಡ. ಆ ಕೋಯಿನ ಸಬಾರ್ತಂದು. ಇದಂತೆಲ್ಲ ಬಾಡ. ಏನಿರಲ್ಲ ಗೋಲ್ಪುಗಳಾಗ್ತದೆ. ಅಡಿಗೆ ಕೂಡ ಮಾಡ್ತೀವಿ. ನೆಕ್ಸ್ಟ್ ನಿನ್ನ ಮದುವೆ ಕಾರ್ಯಕ್ರಮ ಹೋಗೋಣ. ಅದನ್ನ ಬರೋಣ. ఉంది. Kanu Mugu Bye Bye Kiwi Tale Lota जिया तेरी जिया मेरी जिया तेरी क्या हरि ध्वर्णवनದಲ್ಲಿ ಗಗನ ತರುಗಳಲ್ಲಿ ನಿತ್ಯೋತ್ಸವ ತಾಯಿ ನಿತ್ಯೋತ್ಸವ
ಕಾಲು ಗಂಟೆ ಅರ್ಧ ಗಂಟೆ ದಾಂಟ್ಲಿ ಜಾಲಿ ಆಪು. ಸೊ ನಮ್ಮ ಮನೀಶ್ ಅಣ್ಣ ನಕ್ಲು ಬಂದುಲ್ಲೇರು ಎಡ್ಡತ್ತಿನ ಸ್ಕಿಟ್ ಬೊಕ ನಮ್ಮ ಕೊರಿಯೋಗ್ರಾಫರ್ satu nama sehingga program dulu so tuoli material ಡೈರಿ ಇಪ್ಪುಂಡು ಮುಖ ಎಂತ ಒಜ್ಜಿ ಪಾಪೆ ಸೊ 8 ಬರೆ ಇಪ್ಪುಂಡು ಬರೆ ತಿನ್ನ ರಾತ್ರಿ ಜೈನ 5 ಜನ ಓದಿರಪ್ಪುಂಡು ಅದಂಬ ಅದಂಪ ಅಂಡ ಇಂಗ್ಲಿಷ್ ಸೀನಿಯರ್ ಸೊ ಅಂಚ ಚಿಂತಾವಂತ ಮಾತು ಅಲ್ಪ ಅಲ್ಪ ಕುಲುವಂತು ಒಂದೊಂದು ಇರು ತುಕ ನಮ್ಮ ಸಾಕ್ಷಿ ನಡಿపోయి ಅದು ಗೊತ್ತು ಜಾಲ್ ತಿಕ್ಕಂಡ రెడ్ ఫేక్ అకౌంట్ ఉంది గల్డా కుదరించిన ఫేక్ అకౌంట్ శ్వాస్ అలా ఉండు రడ్డుండు నన్ను బిట్టు బిడి బావా సేమ్ అక్క లంచనంతో ఇచ్చాడ ఈ పని సత్యాన్ని ಲಾಸ್ಟಿಗೆ ಮಂತಿ ಸೇರಿಡ ಲಾಸ್ಟಿಗೆ ಅಂಚನೆ ಮಂತ್ ಮಂತ್ ಲಾಸ್ಟಿಗೆ ಎಡ್ಡೆ ದಾದನರಿಗೆ ಪಂಡ್ರೆ ಎತ್ತಿಂಡ ಇಂಚ ಬರ್ಕೊಂಡು ಪತ್ತೆ ಅದೇ ಸತ್ಯ ಅವು ಅಂಚನೆಪ್ಪು ಇಂదులో ಅಂಚನೆ ಅಂತ ಹೋಯ್ತು ಒಂಜಿನ ಪುಲ್ತಿರತ್ತ ಒಂಜಿನ ಫೋಟೋ ಎಪ್ಪು ನಿಂದ ಕಣ್ಣೀರು ಹೋಯ್ತು ఇందులో అక్కడ ఇత్తకో అక్కేం చెప్తున్నా రోడ్ క్రాస్ అని మీరు ఈతల రోడ్ ఉన్నదా ముందు క్రాస్ అని మీరు పోడిన ఇత్త గోవాడుండు విషయం చెప్తున్నా మీరు బులిపుని మీరు బులిపుని మీరు బులిపుని ಕಟ್ಟು ಬರ್ತದೆ ಅರ್ನಾಡಿ ದಾದಾತನಿ ಇನ್ನೊಂದು ಎರಡು ಸಾಡ ಎರಡು ಸಾಡ ಬಂದ್ಬಿಡ ಸರ್ ಅಲ್ಲಿ ಯಾರು ಮಾಡ್ಬಿಡ ಸರ್ ಅಲ್ಲಿ ಹಿಂದಿ ಸ್ಟೂಡೆಂಟ್ ಈ ಕಟ್ಟೋರು ಸರ್ ಅಲ್ಲಿ ಹಿಂದಿ ಸ್ಟೂಡೆಂಟ್ ಇವತ್ತು ಬೆಳಿಗ್ಗೆ ಸಾರಿ ಓದಿದ್ಯಾನಾ ಎಲ್ಲ ಎಂಸಿ ಆನೆ ಮಲ್ಪರೆ ಓಲು ಎಂಸಿ ಅಂತ ಶೈಕ್ಷಣಿಕ ಓಕೆ ಓಕೆ ಈ ರೋಮನ್ ಪರ ಸತ್ಯ ಸ್ಪೆಷಲ್ ತುಳು ಕನ್ನಡ ಮಿಕ್ಸ್ ತಮಿಳ್ ಮಲಯಾಳ ಮಾತವನ್ನಿ ಬ್ಯಾರಿ వాళ్ళు హిందీ స్టూడెంట్స్ సార్ అలాగే కన్నడ ಬರ್ಪುಜಿ ಆತ ಏಕಡೆ ಓದ್ರ ತುಯ್ಜರ ಸರ್ ಇದಕ್ಕೆ ನನ್ನೆಲ್ಲ ವಿಷಯ ಗೊತ್ತಾದಿಜ್ಜಿ ಇರ್ ಲಾಗ್ದಿಲ್ಲ ಇಟ್ಟು ಗೊತ್ತಾಗ್ಬಿಟ್ಟು ಪಕ್ಕ ಇರೇ ಗೊತ್ತಾಗ್ಬಿಟ್ಟು ದಾದಿ ಸರ್ ಯಾ ಸತ್ಯ ನೋಡ ಅಕ್ಕಲ ಸೇಮ್ ಒಂಜಿನ ಬುಲ್ತಿರ ಮನದ ನಿರ್ದುಕೆ ಕ್ಯಾಮರಾ ಹತ್ತಿರ ಇಜ್ಜಿ ಮಾತ್ರ ಮೂಜಿ ಮೂಜಿ ಬೇಕೆ ಕೊಂಡುಂಡಿಗೆ ಸರ್ ಗಾಳಿ ಬರ್ಬೋದು ಸುಂಟರ ಗಾಳಿ ಯಾರು ಗೊತ್ತೇ ಆತ ಸ್ಟ್ರಾಂಗ್ ಭೂಮಿ ಲಕ್ಕೊಂಡೆ ಪೂರ ಹೆನ್ರಿ ಸರ್
కాలేజీ పెంచింది రాను పడి కుత్తగంట బ్రో మంతు దించో నువ్వు ఒక్క ఫోన్ ಅಂತ ಮಾಡ್ತಾರ ಅವನ ಬನ್ನಿ ಸಾತಿ ಕೂಡ ಹೇಗಿದ್ಲಲ್ಲ ಸೇಮ್ ಪ್ರಾಕ್ಟೀಸ್ ಮಾಡುವಾಗ ಸಾತಿ ನೆನಪಾಗ್ತದೆ ಈಜಿ ಅಕ್ಕ ಇಂಚ ಬಂಡು ತೋರ್ತದು ಮಿಗ್ದಿ ಲಂಚನ ಬಂಡು ತೋರ್ತಾರೆ ಬಂಡು ತೋರ್ತೀರ ಮನೆಗೆ ಸೇಮ್ ಡೈಲಾಗ್ ಅಲ್ಲೇನ ಅಕ್ಕಡಲ್ಲ ಸೇಮ್ ಡೈಲಾಗ್ ಲಾಕುಂಡವು ಕಲ್ಸ್ಬಿಟ್ಟು ಬರ್ತೀವಿ ಸೈಡ್ ಪೂರಾ ಸಾಕು ಇಡೀ ವರ್ಷ ಓದುವ ಅಪ್ಪ ಆಲ್ಮೋಸ್ಟ್ ಕನ್ನಡ ನೀರು ಬರ್ತದ ಆತನಲ್ಲ ಆಲ್ಮೋಸ್ಟ್ ಈ ಬೋಯ ಇದನ್ನ ಬೂರೋಡ ಎಲ್ಲೇ ಬಲ್ಪುಲ ಇನ್ನು ಸೋಕು ವಾಟ್ಸ್ಆಪ್ ಡಿಪಿ ಮಾಡೋಳಿಗೆ ಅವೇ ಆಡಿನ್ನೂ ಒಂದು ಲೈಕ್ ಬರೋ ఈరు బోడి వచ్చి ఇక్కడ గన్ను నించే మంత్రం ఉంటుందా ಸೊ ಇದು ನಮ್ಮ ಹೊರಮನೆ ಲಾಗ್ ಮುಗಿದು ಗೈಸ್ ಏರಿಯಾ ಬೆಂಡು ಭಾಸ್ಕರಿ ಯಾವ ನಿಕ್ಲಿ ಏರಿಯಾಗ ಬಂದಿದೆ ಬೆಂಡು ಭಾಸ್ಕರಿ ಇದು ವರ್ಷ ಬಂದ ಬೆಂಡು ಭಾಸ್ಕರೆ ಗಾಯ ಮಾಡಿದ್ರೆ ಯಾರು ಲಾಗ್ ಕಟ್ಟಾಡ್ ಪಡೆದಿತ್ತೆ ಎಟ್ಟ ಕಟ್ಟಡ പണ്ട് പണ്ട് നാച്ചിക്ക് കെട്ടുന്നെങ്കിൽ ചട്ടി വന്നു ಇಡ್ಲಿ ಸಾಂಬಾರ್ ದಬ್ಬ ಐಸಾ ಇಡ್ಲಿ ಸಾಂಬಾರ್ ಇಂಗ್ಲಿಷ್ ಗೊತ್ತೇ ಹಾಲೆ ಕಡಿ ಕ್ಯಾ ಹುವಾ Yes, of course, yes, no. What is your problem? You all won't speak to me properly in Kannada? Yeah. Of course. Actually. Okay. Yes, tell me. Yes, tell me. Hey. Out I look in. What? Acting is good. Or acting is ಯೂಸ್ ಮಾಡಲ್ಲ. Okay. This is full English. I English, you English. Everybody English. Now please, can you close the video? No. I need content. Hey, Ajit English ಮಾತಾಡ್ದೆ.
Yes, of course. Everybody. Very good. Okay, bye bye. Tata, kata. Good night. Good night. Hey, ಅದು ಕನ್ನಡ ಇಲ್ಲ. ಹೇಳು. ಮುಂದೆ ಬಂದೇಳು. ಅಲ್ಲ ಗೊದ್ದೆ ಬಂದಿರ್ರಿ ಕೇಂದ್ರ ಸೈಯೋಣ ಆತಿ. ಬೇರೆಯವರ ಯಶಸ್ಸನ್ನು ನೋಡಿ ಅಳಬೇಡ. ಶ್ರಮಪಟ್ಟರೆ ನಿನ್ನ ಯಶಸ್ಸು ನೋಡಿ ಇಡೀ ಪ್ರಪಂಚವೇ ಸಂಭ್ರಮಿಸುತ್ತದೆ. ಅವೇಟೆ ಕಂಟೆಂಟಿ ಈ పండిజేరిన గుగ్గురు కుజల్ద మితాజ ఏ పండిజేరిన గుగ్గురుద కుజల్ద మితాజ ఏ రాత్రి బలి పాజర్ ఉంది కెమెరా బలి అన్న యా మధ్య నిన్నల్ ఫోన్ చెప్పే ಎಲ್ಲ ಬರ್ಚಿ ಆಡ್ಕಿರಲ್ಲ ಪುಣೆಲ್ಲ ಬರ್ಚಿ ಬರ್ಚಿ ಇತ್ತೇನೆ ಇತ್ತೆ ಒಂದಿಡದಾಗ ಬಂದು ಈಗ ನಿನ್ನ ಮೆಗ್ಗೆನ ಮಿತಾಜ ಎಲ್ಲ ಕೆರವಲ್ಲಿ ಭಾಸ್ಕರ್ ಇನ್ನೆರ್ದು ಜಾಸ್ತಿ ಡೈಲಾಗ್ ಬೇಡ ಬಲ ಬಲಿ ಬಲ ಬೆಂಡ ಭಾಸ್ಕರ್ ಬಲ ಸ್ಟೇಜ್ ಉಂಟೋಡಿ తెలుతుంది ఇప్పుడు పూరా ಈ ಬನ್ನಿ ಇದ್ದ ಬಲ ಸುಮಂತನ ಮಹಾಬಲನ ಆಕಾಶ್ ನಿಂಗೆ ಪಿಲಿವರ್ಸ್ ಸಿಂಗಲ್ ಮಾಬಲೆ ಫಸ್ಟ್ ಬಣ್ಣ ನಿತ್ತೇನಿ ಎನ್ನದು ಜಾಗ ಹೆಜ್ಜಿದ್ ಆ ರಾಜಸಾರ ಬಣ್ಣಗಡೆ ಮಾಬಲೆ ಕೂತದ ಒಂದು ಇನ್ನು ಮಾಡ್ಬಿಡಿದೆ ಫಸ್ಟ್ ಅದು ಇದು ದೊಂಬಿಗೆಲ್ಲ ಸುಣ್ಣ ಹಾಕೋದು ಕೃಷ್ಣ ಪ್ರಸಾದ್ ಇಲ್ಲಿ ಏಪ ಮುಟ್ಟಿ ಪಾಪ ಕ್ಯಾಮರಾ ಆನ್ ಮಾಡಿ ಚಾಪರ್ಕ ಕಡವೆ ಇದರಿಂದ ಉಲ್ಲಾಸವು ನೆಕ್ಸ್ಟ್ ಬನ್ನಿ ಮಲ್ಲ ಬಾಲ್ ಮಾತ್ರ ಫಸ್ಟ್ ಗೋಲ್ ಹಾಕೊಡು ಇಲ್ಲೇ ಕೈ ಕಿಕ್ಕಂದು ಮಾತ್ರ ಕೈಟೆ ಹಾಕೋಡು ಗೋಲು ಬಾಲ್ ಮಲ್ಲ ಅನ್ನೇ ಬರ್ತದೆ ಇದು ಮಟ್ಟ ಲಾಗ್ తీయారు సో ఈ లాగ్ ని ఎండ్ మంతోల్ల సో బాయ్స్ మాతో చెప్పారు వందలేరు और टीचर्स को చెప్పారు పోయి ఓకే గుడ్ నైట్ ఎవర్ మాతో సబ్స్క్రైబ్ ప్లే నెక్స్ట్ లాగ్ కి బై బై టేక్ కేర్ గుడ్ నైట్ స్టే ట్యూన్ స్టే సేఫ్ బై Deton, engkain natin. Das, barpila ka man, play.